ಪಶ್ಚಿಮ ದಿಕ್ಕಿಗೆ ಪೋಪಿನ ಪೊರ್ತುಡು ಯಾನೆಲ್ಲ ಹಸ್ಬೆಂಡ್ಲ ಮಾರ್ಕೆಟ್ ಪೋತುಲ್ಲ ಸುರತ್ಕಲ್ ಪೇಟೆಗೆ ಪೋನುಲ್ಲ ದಾಯ ಪಂಡ ಇನಿ ಅತ್ತಿಗೆನ ಬರ್ತ್ಡೇ ಉಂಡು ಅಂಚ ಒಂಜಿ ಕೇಕ್ ಪತೊಂಬರ್ಕ ಬಂದು ಪೋನುಲ್ಲ. ಅಂಚ ಕೇಕ್ ಕಂಡ್ರೆ ಪೋಂದಿಲ್ಲ.
ನಾಶಲ್ ಗೌಡ ಪ್ರಥಮೋಲೆ ಬಲೆ ಇತ್ತೆ ಸ್ಪೆಷಲ್ ಫ್ರೈಡ್ ರೈಸ್ ಮಲ್ಪುಗ ಇಲ್ಲಡೆ ಮಲ್ತಿನ ಫ್ರೈಡ್ ರೈಸ್ ಸ್ಪೆಷಲ್ ಫ್ರೈಡ್ ರೈಸ್ ಪಕ್ಕದ ಮನೆ. ಈ ವಿಡಿಯೋ ಇಷ್ಟ ಆದಿತ್ತಲ್ಲ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚನೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.